ಮಾರ್ನಿಂಗ್ ಮಾತಿರಿಗ್ಲಾ ವೇಟ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಫ್ರೈಡೇ ಕಾಂಡೆ 9-10 ಆತುಂಡು ಟೈಮ್ 9 o'clock ಸ್ಟಾರ್ಟ್ ಮಲ್ತು ಬಿಡೋಡೆನ ಬೇಲೆ ಇಜಿನ ಉಂಡತ್ತೆ ಒಂದು 5 minutes ಅಂಚಿ ಇಂಚಿ ಅಂಡ ಪೂರ ಅಂಚಿ ಇಂಚಿ ಆಪುಂಡು ಪಂಡ ಬಾಲೆದ ಮತ್ತು ಟೈಮ್ ಕರೆಕ್ಟ್ ಆವಡು ಇಜಿನ ಈಗ ನಿದ್ರೆ ಬರ್ಪುನ ಟೈಮಿಗೆ ನಿದ್ರೆ ಬರ್ತದೆ ಬಿಟ್ಪುಂಡು ಬೊಕ ಮೀನಾಗ ಪೂರ ಕಿರಿಕಿರಿ ಮಲ್ಪೆ ಅಂಚ ಮಾತ ಉಂಡು ಅಂಚ 10 minutes ಲೇಟ್ ಆಂಡು ಪಂಡ ಒಂಜಿ ಶಾರ್ಟ್ಸ್ ಮಲ್ಪುದ ಅಂದಾಂಡು ದಾಯಗ ಇನ್ನಿತ ಶಾರ್ಟ್ಸ್ ಸರಿನೇ ಆಯ್ಜಿ ರೀಟೇಕ್ ಆವೊಂದೇ ಇತ್ತಂಡು ನೆನಪೇ ಆವೊಂದಿಜ್ಜಿ ನಾನು ದಾದ ಪನೋಡು ಒಂದು ನೆನಪೇ ಆವೊಂದಿಜ್ಜಿ నీకు ನಂಬುಜರು 10 takes ಆತನು ಯಾನ್ ಕಾಣ್ ಈತು ವರ್ಸ್ಟ್ ಅದು ಯಾನ್ ಏಪಲ ಇಂಚ ರೆಕಾರ್ಡ್ ಮಾಡ್ತಿದ್ದುಜಿ ಅವಳ ಸ್ಪೆಷಲಿ ಶಾರ್ಟ್ಸ್ ಟಕ್ ಅಂತ ಹಾಪುಣೆ ಇಂಚ ಜಸ್ಟ್ 1 minute ಹಾಪುಣೇನು ಶಾರ್ಟ್ಸ್ ತಪ್ಪಣೆ ಹಿಂಗೆ ಗೊತ್ತುಂಡತೆ ಮಂಡೆ ಡುಪ್ಪುಂಡತೆ ಅಂಚ ಬಟ್ ಇನ್ನಿ ದಾಯಿಗೆ ಅವು ಕರೆಕ್ಟ್ ಅದು ಯಾನ್ ಎಲ್ಲಿ ಲೆಕ್ಕ ಅವು ಸೆಂಟೆನ್ಸ್ ಬರೋಂದೇ ಇಜ್ಜಾಂಡು ಶಾರ್ಟ್ಸ್ ಮನ್ಪುನಾಗ ಅಂಚ ಆಯ್ಕೊಂಜಿ 10 minutes ಪೋಂಡು ಸೊ ಐ ಹ್ಯಾವ್ ಟು ಕವರ್ ದಿಸ್ ಅಪ್ ಬೇಗ ಬೇಲೆ ಮಲ್ಪೋಡು ಬಾಜನ ಉಂಡು ದಿಕ್ಕರೆ ಉಂಡು ಮಾತ ಸ್ಟಾರ್ಟ್ ಆಗೋಡು ಕುಕಿಂಗ್ ಸ್ಟಾರ್ಟ್ ಆಗೋಡು ಕ್ಲೀನಿಂಗ್ ಮಾಪಿಂಗ್ ಸ್ವೀಪಿಂಗ್ ಬಾತ್ ಟೈಮ್ ಅಂದು ಮಾತ ಫುಲ್ ಒಂಜಿ 3 o'clock ಮುಟ ಫುಲ್ ಬ್ಯುಸಿ ಆವೆ ಆಯ್ತಾ ನಡುಟಿತೆ ಕೆಲಸ ಮಲ್ತೊಂದು ನಿಕಲ್ ನೋಟು ಪಾತ್ರೆ ಒಂದು ಲೆಗ್ಜಿಂದ ಖಾಲಿ ಕ್ಯಾಮರಾ ತೂತು ಪಾತ್ರೆ 10 minutes ಪಿರ ಪೋಪುಂಡು ಹಿಂಗೋಸ್ಕರ ಆನಿತೆ ಬೀಟ್ರೂಟ್ ಕಟ್ ಮಲ್ತೊಂದುಲ್ಲೆ ದಿಸ್ ಇಸ್ ಫಾರ್ ಮೈ ಲಿಟಲ್ ಒನ್ ವಾಶ್ ಮಾಡ್ತಿದ್ದಾರೆ ಅಂಚ ಆಯ್ನ ಫುಡ್ ಪ್ರಿಪ್ರೇಷನ್ ಮಾತ ಸ್ಟಾರ್ಟ್ ಆಂಡು ಇತ್ತೆ ಮಲ್ತೋಂದುಲ್ಲೆ ತನಿಷ್ ಶಾಲೆಗೆ ಪೋತೆ ಇನ್ನು ಲೇಟ್ ಬರ್ಪೆ ಎಲ್ಲೇ ಬೇಗ ಬರ್ಪೆ ಸ್ಯಾಟರ್ಡೇ ಐತೆ ಎಲ್ಲೇ ಮಸ್ತ್ ಬೇಗ ಬರ್ಪೆ ಅಂಚ ಬಾಲೆ ಅಂಚಿ ಮಮ್ಮಿ ಅಂಚಿಲೆ ತೊಂದ್ಪೋತೇರ ಆಂಟಿ ನಡೆ ಒಂತೆ ಪುರ್ತು ಅವ್ಳು ಕುಲ್ಲು ನಗೆ ಕ್ವಿಕ್ ಫಟ ಆ ಟೈಮ್ ಒಂತೆ ಪುರ್ತು ದಾದ ಮಾತ ಆಪು ನಾವೇನು ಪೂರ ರಪ್ಪು ಮತ್ತು ಬಿಡ್ಪೆ ದಯಪಂಡ ಕಾಂಟೆ ಒಂಚೂರು ಗೊಬ್ಬುವೆ ಬಟ್ ಆಂಡಲ ಕೆಲವರ ಮೂಡ್ ಸರಿ ಪೂಜಿ ಬುಲ್ತು ಒಂದುಪ್ಪೆ ಅಪ್ಪಗಪ್ಪ ಗಡಿ ಪೋಡಾಪುಡು 5 ನಿಮಿಷ ಪತ್ತುನು ಒಂಡಲ್ಲ ಟಾಯ್ಸ್ ಕೊಡ್ತೀನಿ ಜೋಕ್ಲೆಗಿತ್ತೆ ಟಾಯ್ಸ್ ಪಂಡ ಇಂಟ್ರೆಸ್ಟ್ ಜಾಕಲಿಗೆ ಮುಲ್ ಕಿಚನಿಗೆ ಬತ್ತಿಂದ ಲೋಟೆ ಕೈಲು ಅವು ಮಾತ ಕೊರೋಡು ಇಂಟ್ರೆಸ್ಟ್ ಒಂತೆ ಕೊಡ್ತು ಗೊಬ್ಬೆ ಕೈಲಿ ಬೋರ್ ಆನಾಗ ಮರತ ಕೈ ಕೊಡ್ಪುನು ಮರತ ಕೈ ಬೋರ್ ಆನಾಗ ಬೊಕೊಂಜಿ ಚೂರು ಶಾರ್ಪ್ ಎಡ್ಜಸ್ ಇಜ್ಜನಿನ ಗಿಂಡಲ್ ಕೊಡ್ಪುನು ಗಿಂಗಲ್ ಬೋರಾಯ್ ಬೊಕ್ಕ ಪಿರ ಬರುತ್ತೆ ಅದೊಂಜಿ ಬಿಸ್ಲರಿದ ಒಂಜಿ ಎಲ್ಲಿಯ ಕ್ಯಾನ್ ಉಂಡು ಅವೇನು ಇಂಚೆಂಚ ಬೊಟ್ಟುವೆ ಓಕೆ ಒಂದೊಂಜಿ ಗೇಮ್ ಅಂದು ಅವೇನು ಒಂತೆ ಕೊರ್ತು ಬೊಟ್ಟುವೆ ಬೊಕ್ಕ ಪಿದಾಯ್ ಪೋಂಡ ಒಂತೆ ಟಾಯ್ಸ್ ಒಯ್ತು ಪಾಡುವೆ ಓಲೋನುಂಡು ಪೂರ ಗೊತ್ತುಂಡು ಪೂರ ಒಯ್ತು ಪಾಡುವೆ ವಾಯ್ ಬೊಕ್ಕ ಪಿರ ಅವಲ ಬೋರ ರಂಡು ಪಿರ ಯಾನ್ ಬೇತೆದಾದ ಒಯ್ತು ಅಂಡಲ ಪ್ಯಾಕೆಟ್ ಈ ಟಾನಿಕ್ ದ ಪೂರ ಕವರ್ಸ್ ಉಪ್ಪುಂಡತೆ ಗಟ್ಟಿದ ಅವೇನು ಇಂಚ ಬೊಟ್ಟೊಂದು ಹಾಕೊಂದು ಅಂಚ ಅಕಲಿಗೆ ಟಾಯ್ಸ್ ಹಿಡ್ದು ಹೆಚ್ಚ ಇಂಟ್ರೆಸ್ಟ್ ಇಂಚ ಟಾಯ್ಸ್ ನನಗೆ ಕನರೇಜಿ ತನಿಷ್ ನನಗೆ ಸುಮಾರು ಉಂಡು ಒಂಜಿ ಗೋಣಿದಾತು ರಿಮೋಟ್ ಕಾಸು ನಾನು ಅಡ್ಡದ ಕಟ್ಟಿದ್ದಿದ್ದೆ ಅವೇನೇ ಒಂಜೊಂಜಿ ದೆತ್ತು ನಾಡಿ ಏತ್ಲ ಉಂಡು ಆಯ್ತಾ ರಿಮೋಟ್ ಕಾರ್ಸೆ ಒಂಜಿ ಗೋಣಿ ಉಂಡು ಸತ್ಯ ಡೋಂಟ್ ಬಿಲೀವ್ ಅಂಚ ಅವೇನೇ ಪೂರ ದೆಪ್ಪು ನನ್ನ ಓಲ ಟಾಯ್ಸ್ ಕನರೇಜಿ ನಾನು ಎರಡರ ಪನ್ಪೆ ಟಾಯ್ಸ್ ಕನರೇಜಿ ತ್ರಿಷನಿಗೆ ತನಿಷ್ನದು ಉಂಡು ಅಂತ ಅಂಚ ಸೊ ಬಲ್ ಏನಿತ್ತು ವಿಡಿಯೋ ಶುರು ಮನ್ಪುಗ ಏನಿತ್ತು ದಿನ ಇಂಚ ಹೋಗ್ತೀನಿ ಟುಡೇಸ್ ಫ್ರೈಡೇ ಏನ ಫೇವ್ರೇಟ್ ದಿನ ಮಸ್ತ್ ದಿನ ಆಂಡು ಫ್ರೈಡೇ ಅನ್ನೊಂಜಿ ವ್ಲಾಗ್ ಮಲ್ತೊಂದಿತ್ತೆ ನಾನು ಅಂಚ ಹಿಂಗೆ ನೆನಪಾಡು ಸೊ ಅದಕ್ಕೋಸ್ಕರ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೆ ಲೆಟ್ಸಿ ಇಂಥ ವಿಡಿಯೋ ಎಂಚ ಪೋಪುನು ದಾದ ಮಾತ ಕತೆ ಸದ್ಯ ಹೆಂಗೆ ದಾದ ಕತೆ ಅಂತ ದಾಲ ಗೊತ್ತುಚಿ ಬಟ್ ಅಲ್ಲಿ ಶೇರ್ ಮಾಡಿ ಇನ್ನಿತ್ತ ದಿನ ಶೇರ್ ಮಲ್ಪೆ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ಕ್ವಿಕ್ ಅದು ಲೆಟ್ಸಿ ಎಂಚ ಪೋಪುನು ಎಲ್ಲ ಕ್ಯೂರಿಯಸ್ ಅದು ಈಗಲೇ ಲೇಟ್ ಮಾಡ್ತದಲ್ಲ ಇನ್ನಿತ್ತ ದಿನ ಎಂಚ ಪೋಪುನು ಅಂತ ಒಂದಿತ್ತೆ ನೆಕ್ಸ್ಟ್ ಡೇ ಸ್ಯಾಟರ್ಡೇ ಕಾಂಡೆ ಆ್ಯಂಡ್ ಫ್ರೈಡೇ ಒಂಜಿ ಇಡೀ ದಿನ ವ್ಲಾಗ್ ಮಲ್ತಿದ್ದು ನಿಕಲ್ ನೋಟು ಬೇಗ ಶೇರ್ ಮಲ್ಪುಡು ಒಂದೆನ್ನೆ ಬಟ್ ಇತ್ತೆ ಅಂತೂ ಸದ್ಯಗೆ ಪ್ಲ್ಯಾನ್ ಮಲ್ತಿನ ಪ್ರಕಾರ ಓಲ ನಡತೊಂದಿಜ್ಜಿ ಆ್ಯಂಡ್ ಅದನ್ನ ಪ್ಲ್ಯಾನ್ ಮಲ್ಪೆ ಐಕ್ ಮಾತ ಉಲ್ಟನೇ ಹಾಪುಂಡು ಸದ್ಯಗೆ ಅಂಚಿನ ಸಿಚುವೇಶನ್ ಉಂಡು ಬೊಕ್ಕ ಸರಿ ಪೋಪುಂಡು ಇನ್ನು ಸದ್ಯಗೆ ಅನಿತೆ ಹಾಲ್ ಹಿಡ್ಕುಲೊಂದು ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಸೊ ಅಂಚಾದ ನಿಕಲೆ ಗಾಡಿದ ಶಬ್ದ ಬೊಕ್ಕ ಬಾಲೆಲ್ಲ ಇನ್ನ ಬರೀಟೆ ಉಲ್ಲೆ ಐ ಮೀನ್ ಈತೆ ವಾಯ್ಸ್ ರೆಕಾರ್ಡ್ ಕೊರ್ನಾಗ ದದಾಂಡಲ ಕಲ್ಕೆಂಡ ಅಥವಾ ಟಾಯ್ಸ್ ಗೊಬ್ಬೊಂದುಲ್ಲೆ ದದಾಂಡಲ ಶಬ್ದ ಅಂಡ ದಟ್ಸ್ ಬಿಕಾಸ್ ಯಾನು ಹಾಲಿವುಡ್ ಕುಲ್ದೆ ಯಾನ್ ಪ್ರತಿ ಸಲ ರೂಮಿಗೆ ಹೋದು ಸೈಲೆಂಟ್ ಅದು ಆಯ್ ಬೊಕ್ಕ ಮಾತ ಸೈಲೆಂಟ್ ಉಪ್ಪುನಾಗ ಏನು ವಾಯ್ಸ್ ರೆಕಾರ್ಡ್ ಕೊರ್ಪುನು ಬಟ್ ಯಾನ್ ಏತೊಂದು ಸೈಲೆನ್ಸಿಗೆ ಕಾಪುನತೆ ಯಾನೆನ್ನೆ ಇನಿ ಸೈಲೆನ್ಸಿಗೆ ಕಾತುಂಡೆ ಈ ವ್ಲಾಗ್ ಇಂಚನೆ ಎಪ್ಪುನು ನೀನು ಶೇರ್ ಮಲ್ಪುಡು ಏತು ದಿನ ಆಯ್ ಬೊಕ್ಕ ಶೇರ್ ಮಲ್ಪುನು ಅಂದೇನದು ಬೇಗನೆ ಹಾಲಿಡೇ ಕುಲ್ದು ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಅಂಚ ಇನಿ ಯಾನೇನದೆ ಬಾಲೆಗ್ ಪಾಲಕ್ ಕೊರ್ಕ ಅಂದ್ ಆಯ್ತೊಟ್ಟು ರೈಸ್ ಅವು ಒಂದು ಪೂರ ಮಿಕ್ಸ್ ಹಾಪುಂಡು ಡೈಲಿ ಒಂಜೊಂಜಿ ವೆಜಿಟೇಬಲ್ ಆವೆ ಕೆಲವರ ಒಂಜಿ ಮಿಕ್ಸ್ ಮಲ್ಪೆ ಕೆಲವರ ರಡ್ಡು ಮಿಕ್ಸ್ ಮಲ್ಪೆ
ಮಲ್ಪೆ ಅವು ಎಂಕ ಮನಸ್ಸಾಯ್ಲೆಕ್ಕ ತನಿಷೆಗೆ ಎಂಚ ಫುಡ್ ಕೊರೊಂದಿತ್ತೆ ಅವೇ ಸೇಮ್ ಪ್ರೊಸೀಜರ್ ಇತ್ತೆ ತ್ರಿಷನಗ್ಲ ಫಾಲೋ ಮಲ್ತೊಂದುಲ್ಲೆ ಸ್ಪೆಷಲ್ ಅಂದಾಲ ಇಜ್ಜಾವೆ ಅಂಚ ಬೊಕ್ಕ ಉಂಡತಿ ಇತ್ತೆ ಜೋಕುಲೆಗ್ ನಮ್ಮ ಪನ್ಯಕ್ಕೆ ನೆಟ್ಟ ಇತ್ತೆ ನಮ್ಮ ಎಲ್ಲಿ ಒಪ್ಪುನಾಗ ಆಕುಲ್ದಾಲ ಇಷ್ಟಾಡ್ ತಿನ್ಪುಜೇರು ಇತ್ತೆಲ್ಲ ಫೋರ್ಸ್ ಮಲ್ತೆ ತಿನ್ಪಾವನು ಏತು ತಿಂಪೇರು ಎಂಕುಲ್ ಪನ್ಯಕ್ಕೆ ಏನ್ವೇರು ಆತ್ ನೆಟ್ಟ ಸರಿ ಫ್ರೂಟ್ಸ್ ವೆಜಿಟೇಬಲ್ಸ್ ಪೂರ ತಿನ್ಪಾದ್ಬಿಡೋಡು ದಯಪಂಡ ಮಲ್ಲ ಲೆಕ್ಕನೆ ಆಕುಲು ಮಾತೆಲ್ಲ ಈ ಫ್ರೂಟ್ಸ್ ಸ್ಪೆಷಲಿ ವೆಜಿಟೇಬಲ್ಸ್ ರಿಜೆಕ್ಟ್ ಮಲ್ದೊಂದು ಬರ್ಪೇರು ತನಿಷ್ಲ ಅಂಚೆನೆ ಮಲ್ಲ ಲೆಕ್ಕ ದಾದಾಂಡಮ್ಮ ದಾದಾಂಡು ಬುಲ್ಪುಂದಾಯೇರು ನೋ ಕ್ರೈಯಿಂಗ್ ಓಕೆ ತನಿಷ್ಲ ಅಂಚನೆ ಮಲ್ಲ ಲೆಕ್ಕನೆ ಆಯೆ ಮಾತ ವೆಜಿಟೇಬಲ್ಸ್ ರಿಜೆಕ್ಟೇ ಮಲ್ತೊಂದು ಬತ್ತೀನಿ ಒಂಜಿ 6th ಸ್ಟ್ಯಾಂಡರ್ಡ್ ಬತ್ತಿ ಬೊಕ್ಕ ಅಂತೂ ಕೆನ್ನೆ ಇಜ್ಜಿ ಪೂರ ಸೈಡ್ ಹಿಡ್ದು ದೀದು ಬಿಟ್ಪೆ ಸೊಪ್ಪು ತರಕಾರಿ ಮಾತ ಸೈಡ್ ಹಿಡ್ದು ಇಪ್ಪೆ ಹೆಂಗೆ ಮೇರೆ ನೆರ್ಪೆರ ಆಗ ಫ್ರೂಟ್ಸ್ ವೆಜಿಟೇಬಲ್ಸ್ ಬೊಕ್ಕ ಸೊಪ್ಪು ಪೂರ ತಿನ್ಪಾವೊಂದು ಬಟ್ ಯಾನ್ ಏತು ಅನ್ಪನ್ಪುನು ಪ್ರತಿ ಸಲ ಪ್ರತಿ ಒಂಜಿ ವಿಷಯಗ್ಲ ನೆರುಂಡ ಆಯ್ಗ್ಲ ಬೊಕ್ಕ ಇರಿಟೇಷನ್ ಆಪುಂಡು ದಾದಾ ಮೇರು ಮಾತೆಗ್ಲ ನೆರ್ಪೆರೊಂದು ಆಪುಂಡು ಅವಳು ಈ ಟೈಮು ಯಾನ್ ಮಸ್ತ್ ಸೇಫ್ ಅದು ಹ್ಯಾಂಡಲ್ ಮಲ್ಪುಡು ಆಯ್ನು ದಯಪಂಡ ಆಯ್ನ್ ರಿಜೆಕ್ಟ್ ಮಲ್ತೆ ಆಗ ಏಪಲ ನೆರಿ ಎಂದ ಅವರೇ ಬಲ್ಲಿಯತ್ತೆ ಆಯ್ಗೋಸ್ಕರ ಅಂಚ ಸ್ಯಾಟರ್ಡೇದ ಗಡಿ ಬಿಡಿರ್ತ ಬೇಲೆ ಎನ್ನ ಆ ಒಂದುಂಡು ಇತ್ತೆ ತ್ರಿಷನ್ ನೋಟ್ಟು ತುಲೆ ನಾನು ಓಯ್ ಪ್ಲೇ ಟೈಮ್ ಏರ ಬೊಟ್ಟುನ ತ್ರಿಷನ್ ಎಲ್ಲ ಒಬ್ಬುಲೆ ಹೋಯ್ತು ಪಾಡಚ್ಚು ಬಾಬಾ ದಾದ ಅವೇ ನಾನು ಕಣ್ಣು ದಿಯೋಡು ಒಂದು ಕ್ಯಾಮರಾ ಫಿಕ್ಸ್ ಮಾಡ್ತಿದ್ದೀವಿ ವರ್ಷ ಹೋಗ್ತೀರಾ ಮಮ್ಮ ಬೇಗ ಬೇಗ ಬಾಜನ ದೆಕ್ಕುವೇರಿ ಎಣ್ಣೆ ಪಾಡ್ ಬೇರಿತ್ತೆ ಆಂಚಿನರು ನಾಮ್ ತ್ರಿಷನ್ ಬಾಬಾ ಓಲಿಲ್ಲೆ ತ್ರಿಷನ್ ಬಾಬಾ ಆ ಪಲ್ಲೆ ತ್ರಿಷನ್ ಬಾಬಾ ತೂಗನತ್ತೆ ತ್ರಿಷನ್ ಬಾಬಾ ತ್ರಿಷನ್ ಬಾಬಾ ವೆರಿ ಗುಡ್ ತ್ರಿಷನ್ ಬಾಬಾ ತ್ರಿಷನ್ ಬಾಬಾ ತ್ರಿಷನ್ ಬಾಬಾ ತ್ರಿಷನ್ ಬಾಬಾ ತ್ರಿಷನ್ ಬಾಬಾ Apa jara? Rishan Baba. Good Baba. Baba must good ate. Rachut pokri ate. Churat. Rishan Baba. ಅಣ್ಣ
ಓಕೆ ತೂಯರತೆ ಒಂದೊಂಜಿ ಎಲ್ಲ ವಿಡಿಯೋ ಕ್ಲಿಪ್ಪಿಂಗ್ ನಿಕಲ್ ನೋಟು ಶೇರ್ ಮಲ್ತಿದಿನ ಖುಷಿ ಎಂಕಾಯಿ ತೊಟ್ಟುಗೆ ನಾನೊಂಜಿ ಡಬಲ್ ಖುಷಿ ದಾದ ಪಂಡ ಒಂದು ಯೂಟ್ಯೂಬ್ ಉಂಡತ ಪನ್ಪುನ ಖುಷಿ ದಾಯ ಪಂಡ ಏಪಲ ಅವರ ಈ ವಿಡಿಯೋನ್ ತೂವಲಿ ಒಂಜಿ 4-5 ಇಯರ್ಸ್ ಆಯ್ಬೊಕ್ಕ ಈ ವಿಡಿಯೋ ತೂನಗ ಎಂಕೇ ಒಂಜಿ ಥರ ಖುಷಿ ಆವು ಪಂಡ ಬಾಲೆ ಏತು ಎಲ್ಲಿ ಐತೆ ಏತು ಬೇಗ ಮಲ್ಲ ಆಯೆ ಬೊಕ ಇಂಚ ಮಾತ ಬಾಲೆನ್ ತಿರ್ತು ಗೊಬ್ಬರೆ ಬಿಡ್ದು ಯಾನ್ ಬೇಲೆ ಮಲ್ತೊಂದಿತ್ತೆ ಅಂದ ಅಂಚನೆ ಬಾಲೆಗ್ಲ ತುಚ್ಪಾವಲಿ ತೂಲೆ ಇರೇನು ಇಂಚ ತಿರ್ತು ಮಾತ ಗೊಬ್ಬರೆ ಬಿಡ್ದು ಯಾನ್ ಬೇಲೆ ಮಲ್ತೊಂದಿತ್ತೆ ಅಂದು ವಿಡಿಯೋ ಸಮೇತ ತುಚ್ಪಾವಲಿ ಬ್ಲರ್ ಮಲ್ತದೆ ಅಫ್ಕೋರ್ಸ್ ಆಂಡಲ ಬಟ್ ತುಚ್ಪಾವಲಿ ಅತ್ತೆ ತನಿಷಿಗೆ ಆ್ಯಕ್ಚುಲಿ ಯಾನು ಎಲ್ಲಿ ಒಪ್ಪುನಾಗ ಆಯ್ದ ಅವು ಮಾತ ಯಾನು ದಾಯ್ ಗರ್ವ ಅಣ್ಣ ಎಲ್ಲಿ ಓ ಮೈ ಗಾಡ್ ಸೌಂಡ್ ಮಲ್ತೊಂದಿಲ್ಲೆ ತನಿಷ್ ಎಲ್ಲಿ ಒಪ್ಪುನಗದ ಮಾತು ಚೈಲ್ಡ್ಹುಡ್ ಮೆಮೊರೀಸ್ ಯಾನ ಏನೊಟ್ಟು ಶೇರ್ ಮಲ್ಪೆ ಇಂಚ ಮಲ್ತೊಂದಿತ್ತ ಅಂಚ ಮಲ್ತೊಂದಿತ್ತ ಸ್ಪೆಷಲಿ ತಿನ್ಪುನ ಸ್ಟೋರಿ ಯಾನಾಗಿ ಏಪಲ ಪನೊಂದಿತ್ತೆ ಆಯ್ ಮಸ್ತ್ ಬಂಗ ಕೊರ್ತೆ ಇಂಕು ತಿನ್ನರೆ ತಿನ್ನೊಂದೇ ಇತ್ತುಜೆ ಬಾಯ್ಡ್ ಫುಲ್ ಡೇ ಸ್ಟಾಕ್ ದಿ ಒಂದಿತ್ತೆ ನೀರು ಪಾಂಡಲ್ಲ ಕೆಲವರು ಪನ್ಪೇರು ಬಾಯ್ಡ್ ಸ್ಟಾಕ್ ದಿಂದ ವೇಟ್ ಯಾ ನಾವು ಎಕ್ಸ್ಪ್ಲೇನ್ ಮಲ್ಪೆ ಒಂದಿತ್ತೆ ದಾದ ತುಚ್ಪ ಒಂದು ಲೆಪಂಡ ಯಾನಿಕಲಿಗೆ ಆನಿ ಫುಲ್ ಮೋಡ ಬರ್ಸ ಇತ್ತು ನಾವೇ ಅಂಚ ಯಾ ನಾವು ಎನ್ನಿಕಲ್ ನೋಟು ಕತ್ತಲೆ ಇತ್ತಿನ ಶೇರ್ ಮಲ್ತು ಒಂದು ಲೆಬೊಕ್ಕ ಕುಂಟು ಅಂತೂ ಗಲ್ಗೆ ಗೊರ ಬಲ್ಲಕ್ಕೆ ಪೋಪುನು ಪಿರ ರಿವರ್ಸ್ ಬರ್ಪುನು ಹೊರ ದೊಂಬು ಬನ್ನಾಗ ಪಾಡುನು ಪಿರ ಮುಗಲನಾಗ ಪಿರಕ್ಕಂತೂ ಪಾಡುನು ಅಂಚೆನೆ ಆಯ್ತೊಟ್ಟುಗೆ ಎನ್ನ ಇಲ್ಲದ ಮಾತ ಬೇಲೆ ಅವನುಂಡು ಅವು ಬಾಯ್ಡ್ ಸ್ಟಾಕ್ ದಿಂದ ಜೋಕುಲ್ ನೀರು ಪಾಡ್ಲೆ ಪನೊಂದಿತ್ತೇರು ಬಾಯಿಗೆ ನೀರು ಪಾಂಡಲ್ಲ ನಿಮ್ಮೆನ ನೀರು ಬಂಜಿಗೆ ಪೋಂದಿತ್ತು ಬಟ್ ಫುಡ್ದ ಸ್ಟಾಕ್ ಅವಲೇ ಬಾಯಿಡೆ ಒರಿಯೊಂದಿತ್ತು ನಾವು ಒಂಜಿ ಸ್ಟೋರಿ ಯಾನು ಈಪಲ ಪನೊಂದಿತ್ತೆ ಆಯ್ಡ ಅಂಚ ಸೊ ವಿಡಿಯೋ ಉಪ್ಪಡೆ ಒಂದು ಯೂಟ್ಯೂಬ್ಗೂ ತ್ರಿಷನ್ನ ಒಂಜಿ ಎಲ್ಲಿಯ ವಿಡಿಯೋ ಕ್ಲಿಪ್ಪಿಂಗ್ ನಿಕ್ಕಲ್ ನೋಟು ಶೇರ್ ಮಲ್ತದೆ ಅಂಚನೆ ಎನ್ನ ಇಲ್ಲದ ಮಾತ ಬೇಲೆ ಇನ್ನೊಂದು ಚೂರು ನಿಕ್ಕಲ್ ನೋಟು ಶೇರ್ ಮಲ್ತದೆ ಸೊ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತು ಒಂದುಲ್ಲೇ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಇಷ್ಟ ಆತು ಒಂದು ಎನ್ವೆ ಈ ವಿಡಿಯೋ ಡೈಲಿ ವ್ಲಾಗ್ಸ್ ಬೋಡಾಂಡ ಜಾಸ್ತಿ ಕಮೆಂಟ್ ಪಾಡ್ಲೆ ಅಪ್ಪಾಗೆ ಎಂಕು ಜೋಶ್ ಬರ್ಪು ನನಾತು ವೀಡಿಯೋಸ್ ಮನ್ಪೆ ಅವ್ರಿಗೆ ಕಮೆಂಟ್ ಪಾಡ್ದೇರೆ ಅಟ್ಲೀಸ್ಟ್ 2 ಪಾಡ್ಲೆ ಅಂದ್ರೆ ಜಾಸ್ತಿ ಕಮೆಂಟ್ಸ್ ಬರ್ತಿದ್ರೆ ಡೈಲಿ ವ್ಲಾಗ್ಸ್ ಖಂಡಿತ ಪಾಡ್ವೆ ಸೊ ದಟ್ಸ್ ಆಲ್ ಇಷ್ಟ ಆದಿತ್ತಿನ ಮರಪುಚ್ಚಿ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಇರೋದಕ್ಕೂ ಆಯ್ನಾತು ಬೇಗ ಬೊಕ್ಕೊಂಚಿ ಪಸತಾಯಿನ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ಬಾಯ್